ನಮಸ್ಕಾರ ಫ್ರೆಂಡ್ಸ್. ಇನಿ ಯಾನು ಗುಜ್ಜದ ಕೈಪ್ ಮಲ್ಪುನೆಂಚೋ ಜಾಂದುರ್ಲೆ. ಗುಜ್ಜದ ಕೈಪ್ ಮಲ್ಪರೆಗೆ ಯಾನು ಸುರುಟು ಕೈ ಕೊಂಚೂರು ಎಣ್ಣೆ ಪಾಡೊಂದು ಗುಜ್ಜೆನ ರೆಡಿ ಮಲ್ತದಿಯೊಂದೆ. ಪಂಡ ಒಂತೆ ಗುಜ್ಜದ ಪಚ್ಚರನ ಜತದೀದು ಒಂತೆ ಬೋಲೆದ ಸುಲಿದೆತ್ತದು ರಚ್ಚದ ಗೂಂಜಿಲ್ಲ ಮುಳ್ಳುಲ್ಲ ಕಟ್ಟು ಮಲ್ತದು ಒಂತೆ ರಚ್ಚನು ಮೂರ್ದೀತಿನಂಚಿನ ಗುಜ್ಜೆನು ಒಂಜಿ 2 ಸರಿ ನೀರೆಡು ದೆಕ್ಕದು ಒಂಜಿ ಬಿಸಲೇ ಪಾಡ್ದು ಗುಜ್ಜೆ ಮುಕ್ಕಾಲ್ ಮುರ್ಕನ ಮೊಟ್ಟ ನೀರ್ ಪಾಡ್ದು ಬೆಯ್ಯರ ದೀತೆ. ಒಂದಕ್ಕೆ 1/4 ಕಿಂಜ ಚಮಚ ಸಾಸೆಮಿ 2 ಕಿಂಜ ಚಮಚ ಉಪ್ಪು ಪಾಡ್ದು ಬಾಯಿ ಮುಚ್ಚಿದು ಬೆಯ್ಯರೆಗದೀತೆ. ನನ್ನ ಮಸಾಲಗು ಒಂಜಿ ಗಡಿ ಪಿರಿದಿನ ತಾರೈ ಎಡುಮ ಪೊದ್ದಿನ ಕೆಂಪು ಮುಂಚಿ 1/4 ಕಿಂಜ ಚಮಚ ಮಂಜುಲು 1 ಮಲ್ಲ ಚಮಚ ಪೊದ್ದಿನ ಕೊತ್ತಂಬರಿ 1/4 ಮಲ್ಲ ಚಮಚ ಪೊದ್ದಿನ ಜೀರಿಗೆ 4 ಬೆಳ್ಳುಳ್ಳಿ ಅರಿ ಒಂಜಿ ನೀರುಳ್ಳಿ ಒಂಚೂರು ನೀರ್ ಪಾಡ್ದು ಸಣ್ಣ ಕಡೆದೆ ಗುಜ್ಜೆ ಐತೆ ಬೇಯ್ದು ಒಂದೇನರ ಮಿಕ್ಸ್ ಮಲ್ತದು ಮಸಾಲಾ ಪಾಡ್ದು 1/4 ಲೋಟ ನೀರ್ ಪಾಡ್ದು ಶೋಕೊಡ್ ಮಿಕ್ಸ್ ಮಲ್ತದು ಕೊದಿಯರದಿತ್ತೆ. ದಪ್ಪ ಏತ್ ಬೋಡುಂತೂ ಒಂದು ನೀರ್ ಬೋಡಂಡ ಪಾಡೊಂದು ಅಡ್ಜಸ್ಟ್ ಮಲ್ತೊನಲಿ ಮಸಾಲ ಐತೆ ಕೊದಿದು ನಮ್ಮ ಊರದ ಶೈಲಿಡು ಮಲ್ದಿನಂಚಿನ ರುಚಿಯಾದ ಉಪ್ಪುನಂಚಿನ ಗುಜ್ಜದ ಕೈಪು ರೆಡಿ. ರೆಸಿಪಿ ಇಷ್ಟ ಅಂಡ ವಿಡಿಯೋ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚಿನ ಧನ್ವಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಾಯ್.